ಭಕ್ತರಿಗಳ ನಮಸ್ಕಾರ. ಇನ್ನು ನಾನು ಓಡಿ ಪೂರ ಪೋಪೆ ಅವೇನಿಕ್ಲೆಗೆ ಶೇರ್ ಮಲ್ಪೆ. ಕೋಡೆ ಎಡ್ಡೆ ಬರ್ಸ ಇನ್ನೊಂದೇ ಬರ್ಸ ಕಮ್ಮಿ ಆತನು. ಸುರೂಕು ನಮ್ಮ ಅಣೆಕಟ್ಟದಡೆ ಹೋಯ್. ನಿತುಲೆಗೆ ಬರ್ಸ ಇಜ್ಜದ್ದೆ ಪಕ್ಕಿಲ ಭಾರಿ ಖುಷಿ ಒಂದುಲ್ಲ. ಮುರಣಿಪುರ ನೀರು ಪುರಾನೆ ಕಟ್ಟಡ ಕಮ್ಮಿ ಆದಿತ್ತು. ಕೋಡೆದ ಬರ್ಸು ಪೀರ ನೀರು ಕೆಂಪಾಯಿರ್ತದೆ.
ಇದೇ ಬೊಲ್ಲ ತುಲೆಗೆ ಕಜೌದ ರಾಶಿ ಅಣೆಕಟ್ಟದ ಮಿತ್ತು ಪೂರ. ಇದೇ ಪೂ ಪೂರ ತುಲೆಗೆ ತುದೆತ ಬ್ರೆಡ್ ಪೂರ. ಪದಿನೈದು ದಿನ ಉಂಡು ತೋಟ ಹೋಗಂದೆ ಅಂಚೆ ಅವರ ತೋಟದಡೆ ಪೋದು ಬರ್ಪೆ ಅಂತ. ಮೂಲೊಂಜಿ ಎಲ್ಲಿಯ ತೋಡುಂಡು ಒಂದೇನು ಕಡಪೆರ ತುಲೆ ಕಂಗದ ಪಾಂಪು ಇತ್ತೆ ಪೂರ ಒಂದು ತೀಯರ್ ತಿಕ್ಕುಜಿ ಇತ್ತೆ ಪೂರ ಕಾಂಕ್ರೀಟ್ ದಾತುಂಡು ಪೂರ. ತೋಟದ ಪುರ ಉಂಡು ಅವರ ಪೇಂಟ್ ತೆಗಿಬೋದು ಅರ್ಪ. ತುಲೆ ಹನುಮಾನ್ ಟೈಗರ್ ಸುಪ್ಪಡ ಮಕ್ಕಳು ಊದಿ ಪೂಜೆಗೆ ರೆಡಿ ಆಯ್ಯಾರೆ ಪೋಂದು ನೇರು. ಇದು ನಮ್ಮ ಕಾಸರಗೋಡು ಹೈವೇ ತುಲೆಗೆ ಎಂಚ ಉಂಡು ಕಾಸರಗೋಡು ಚೆಂಗನಮುಟ ನ್ಯಾಷನಲ್ ಹೈವೇ 66.
ಕತ್ತಲೆ ಉಂಡು. ನಾನು ಇಲ್ಲಡೆ ಪೋಂದುಲ್ಲೆ ಮಾತ್ರೆಗ್ಲ ಬಾಯಿ